ದಾದಂಡು ಮಗ ಇಟ್ಟು ಚೀರವಡು ಚೀರವಡು ದಾದಂಡು ತೋಜಲ್ಲಿ. ಎಲ್ಲ ಹಬ್ಬಳ್ಚಿ ಉಪ್ಪು ತಿನ್ಪಿನಿ, ಕಳ್ಳಿ ಕಳ್ಳಿ ಉಪ್ಪು ತಿನ್ಪಿನಿ. ಆ ಎಣ್ಣೆ ಇಪ್ಪತ್ತು ಎಣ್ಣೆ. ಏ ಮೇಡಮ್, ತೂ ಬತ್ತಾರೆಂಡತೆ ಪೊಡಿಂಚ. ಪತ್ತೊಂದು ಸಣ್ಣ ಎಂಚ ಮುಡಬುನು ಇಂಚ ದಿಡ್ ಹಾಕುನಾ. Hello but family guys, good evening ಮಾತಿರಗ್ಲ. ಇಂಥ vlog special vlog ನಮ್ಮ ವ್ಯೂವರ್ಸ್ಗೋಸ್ಕರ ಒಂತ ಕಂಟೆಂಟ್ ಚೇಂಜ್ ಬಂದೆ. ಸೊ ಇಂಚಿನ ಕಂಟೆಂಟ್ ನಿಂಗ್ಲಿಗೆ ಇಷ್ಟ ಆಪುಂಡ ಇಜ್ಜ ತೂಕ ಬಂದ. ಅದೇ ಸಣ್ಣ ಹಾಯ್ ಮನ್ಪ್ಲೆ. ಹಾಯ್. ಇನಿ ಎಂಗಲ್ನ ಸಾನ್ವಿ ನಟ್ಟು ಒಂಜಿ outdoor cooking the video ಮಲ್ಪನೆಟ್ ಉಲ್ಲೆ. ಇರೆಗೋ ಇಷ್ಟ ಸಾನ್ವಿ ರೆಸಿಪಿ? ತೆತ್ತಿಡು ಚಾಕ್ಲೇಟ್ ಇಷ್ಟ ಇತ್ತ ಎಂಕ್ಲಿಗ್ ಒಂಜಿ ಚಾಲೆಂಜ್ ಉಂಡತೆ. ಇಂಚ್ ಬಲಿ, ಇಂಚ್ ಬಲಿ, ಇಂಚ್ ಬಲಿ, ಇಂಚ್ ಬಲಿ. ಚಲೆ ಬಲಿ ಮುಂದೆಲೆ ನನ್ನ ಕಿನ್ನಿ ಕೊತ್ತಿ ಬಲಿಪುನು. ಸೊ ಯಾನ್ ವಿಡಿಯೋ ಸ್ಟಾರ್ಟ್ ಬಂದಾಗ ಬಲಿಪುನು. ಎಡ್ಡೆ ಅವಡು ನಿಮ್ಮಲ್ ನೀರ್ ಅರಿಯೊಂದುಂಡು ಬಲ್ಪ್ನಾಗ ಚಂಡಿ ಆಂಡ್ ಗಿತ್ತ ಚಂಡಿ ಆಂಡ್ ಮನ್ಪೇರ್ ತುಲಿ. ಓಕೆ, ಬಲ್ ತಿಂದಾಗ ಬಲ್ ತಿಂದಾಗ ಇತ್ತೆ ಎಂಗಲ್ಲ ಸಾನ್ ಬಾಬಾ ನಟ್ಟುಗು ಅಂಗಡಿಗೆ ಪೋದು ಹಾಲ್ ಪಾಡ್ದು ತೆತ್ತಿ ಪುರ ದೆತ್ತೊಂದು ಔಟ್ಡೋರ್ ಒಂಜಿ ಅರೆಗಿಷ್ಟ ಆಯ್ನ ಹಬ್ಬಲ್ಡನ್ ಮನ್ಪೊಡೊಂದುಲ್ಲ ಯಾನ್ ತೆಲೆ ಉಂಟು ಜೇರು. ಬಟ್ ತೂಕ ಆಯ್ನಾತಿ ಯಾನ್ ಟ್ರೈ ಮನ್ಪೆ. ಆರ್ ನೊಟ್ಟಿಗೆ ಒಂಜಿ ವಿಡಿಯೋ ಮನ್ಪರೆ. ಅತ್ತೆ ಸಣ್ಣ ಏ ಬಲಿಪುನು. ಇದು ಪೋಯ್ ಸೀದಾ ಅಂಗಡಿಗೆ ಪೋಯ್ ಸಾನ್ವಿಗೆ ಸಾನ್ವಿಡನೆ ಕೇನಾಗ ತೆತ್ತಿ ಕೊರ್ರೆ ಪಂದ್ ಕೇನಾಗ. ಸೊ ತೂಕ ಟ್ರೈ ಮನ್ಪೆ ಕೇನಾರೆ. ಅರೆಗೆ ಅಲ್ತ ಅಂಗಡಿದಾರ್ನ ಗೊತ್ತಾತಂಡೆ. ಪೊಯ್ಯ ದೆತ್ತನಾರೆ, ಪೊಯ್ಯ ದೆತ್ತನಾರೆ. ದಾದ್ ದೆತ್ತನ್ರೆ ಪೋಪತಿಯರ್? ಚಾಕ್ಲೇಟ್. ಚಾಕ್ ತೆತ್ತಿ ಬಜ್ಜ ಎಂಗಲ್ಲ ಸಾನ್ ಬಾಬಾ ತೆತ್ತಿ ಕನಾರೆ ಒಂಜಿ ಚೀರ ಒಪ್ಪತ್ತೊಂದಿರು ಬನ್ನಾಗ ಬೊಕ ದರಿಂಡ ಅತೆ. ಇರನ್ ನಂಬರ್ ಅಪ್ಪುಜಿ ಅತೆ. ಪಯ್ಯ ಕಾಸು ಉಂಡು, ಕಾಸು ತೆತ್ತಿ ಕನಾರೆ ಕಾಸು. ಪಯ್ಯ ಗಸ್ತಲೆ ಎಂಗಲ್ಲ ಸಾನ್ ಬಾಬಾ ತೆತ್ತಿದೆ ತಂದು ಒಂಜಿ ಲಾಲಿಪಾಪ್ ತಂದು ಬತ್ತೇರು. ದಾದಂಡು ಮಗ ಇಟ್ಟು ಚೀರವಡು ಚೀರವಡು ದಾದಂಡು. ತೋಜಲ್ಲಿ ತೋಜಲ್ಲಿ ತುಲೆ. ಒಂಜಿ ತೆತ್ತಿಂಡು. ಏತು ತೆತ್ತಿಂಡು? ರಡ್ಡು ತೆತ್ತಿಂಡೆ. ನಾನೈತೆ ಪೋಯೆ ಹಬ್ಬ ಮಲ್ಪರೆ. ಇರ್ತ ದೂರ ಏರ್ನಿಲ್ಲ ಬರ್ಪುನು. ಒಂದು ನಮ್ಮ ಇಲ್ಲ ಹತ್ತು ಪೋಯಿ ಬಲ್ಲಿ. ನಮ್ಮ ರೋಡ್ ಇಂಚಿಡುಂಡು. ಬಲೆ ಬಲೆ ಯಾವ ಬಿನಿ. ಬಾಯ್ ಸಣ್ಣ, ಬಾಯ್ ಸಣ್ಣ, ಬಾಯ್ ಸಣ್ಣ, ಬಾಯ್. ಮುಲ್ಪ ಒಂಜಿ ಲಾರಿ ಬರ್ತನೆ. ಅಂಚ ಮಸ್ತ್ ಧೂಳ್ಳ ಕೊಂತು ಬರತಿಲ್ಲ ಬರ್ತದೆ ಅಂತ ಅನ್ನಿ. ಎಂಗಲ್ಲ ಸಾಂಬ ಬಸ್ ಇದಕ್ಕಲ್ಲ ಇಲ್ಲ ಒಂದು ಇಲ್ಲಿ ಇರ್ತದೆ. ಏ ನಂಗೆ ಕೆಲವು ಬೇಲುಂಡಿತ್ತೆ ಪೋಯಿ, ಕೆಲವು ಬೇಲುಂಡು. ಉಂಟದು ಲಾರಿ ಬಾಪುಂಡ ಐಟೆ. ಹಾ ಪೊಯ್ ನಮ್ಮ ಐತೆ ಪೋಪುಂಡು ಕೂಡ ಲಾರಿ ಬರ್ಪುಂಡು ಪೊಯ್. ಗಸ್ತುಲೆ ಎಂಗಲ್ಲ ಸಾನ್ ಬಾಬಾ ಪೂರ ಎಗ್ ಬಾಯ್ಲ್ಡ್ ಮಲ್ಪರೆ ರೆಡಿ ಆಯ್ತೆ. ಫಸ್ಟ್ ಉಪ್ಪು ಪಾಡ್ನ. ಎಲ್ಲ ಬಾಯ್ಲ್ ಉಪ್ಪು ತಿನ್ಪಿನಿ, ಕಳ್ಳಿ ಕಳ್ಳಿ ಉಪ್ಪು ತಿನ್ಪಿನಿ. ಕಚಿ ಅಮ್ಮ ಬಂದು ಕೊಪ್ಪೇರಿ ಇರ್ ಮೈ ಪೋರ ಎಣ್ಣೆ ಪೂರ ಪಾಡುವಾರ. ಅಡ್ ತುಂಬ ನಾನು ಬರಂಡು ನಂಗೆ ತೂ ಪಾಡೋಡತೆ. ಅವ್ ನೀರತ್ತು ಅವ್ ಎಣ್ಣೆ ಇಪ್ಪತ್ತು ಎಣ್ಣೆ. ಏ ಮೇಡಮ್, ತೂ ಬತ್ತಾವರೆಂಡತೆ, ತೂ ಬತ್ತಾವರೆಂಡತೆ, ತೂ ಬತ್ತಾವರೆಂಡತೆ. ಆಯ್ತತ್ತಿಯಾ ತುಲೆ ಗೈಸ್. ಎಂಗಲ್ಲ ಬಾಲ್ಯ ಅರ್ಜೆಂಟ್ ತುಲೆ ತುಲೆ. ಫಸ್ಟ್ ತುಲೆ ಅಮ್ಮ ತೋಜಾಯರ್ ಬಾ. ಕುಲ್ಲೆ ಕುಲ್ಲೆ. ಫಸ್ಟ್ ನಮ್ಮ ತೂಪತ್ತಾಗ ತೂಪತ್ತಾಗ. ಇಂಚ ಕನಕ್ ದೆಪ್ಪೋಡು, ಇಂಚ ಕನಕ್ ದೆಪ್ಪೋಡು. ಇದಿಲ್ಲ ಇದಿಲ್ಲ ಪೊಲ್ಪೊಡು ಇಂಚ. ಮತ್ತೊಂದು ತುಪ್ಪತ್ತಾಗ ಎಂಗಲ್ಲ ಸಾನು ಹೊಸ ಸ್ಟೈಲ್ the ಒಂಜಿ ಹಾಬ್ ಬಾಯ್ಲ್ಡ್. ಫಸ್ಟ್ ಉಪ್ಪು ಪಾಡ್ನು. ಆಲ್ರೆಡಿ ಪೂರ ಉಪ್ಪು ಬೊಕ್ಕ ಮಂಜಲ್ದ ಪೊಡಿ, ಪೆಪ್ಪರ್ ಬೊಕ್ಕ ಮುಂಚಿದ ಪೊಡಿ ಪೂರ ಆಲ್ರೆಡಿ ಪಾರ್ದ ಆತನೆ. ಎಂಗಲ್ಲ ಸಾನ್ ಬಾಬದ ನ್ಯೂ ಸ್ಟೈಲ್ ಅತೆ. ಸಣ್ಣ ಸಣ್ಣ ಹೊಸ style the half boiled ತೆತ್ತಿ ಉಂಡು. ತೋಜಲೆ ತುಳಿ ತುಳಿ ಅಡಿ ತೋಜಲಿ ತಿಳ್ಳಿ ತೆತ್ತಿ ಉಂಡು ತೋಜಲೆ ಎಂಗಲ ಗೈಸ್ ನಕ್ಲೆಗ್. ಇತ್ತೆ ತೆತ್ತಿ ಓಲುಂಡು ಗೊತ್ತುಜ್ಜಿ. ತೆತ್ತಿ ತೆತ್ತಿ ಮೇಲೆ ತೂದಿತ್ತಿನ ಪೂರ ಬುಡದು ಓಲೋಲ ಆತಿತ್ತೆ ಅಂಚ. ಈ ತರ ಫಸ್ಟ್ ಗೊಂಜಿ ಮೇಡಮ್ ದಿಕ್ಕೆಲ್ ಗೊಂಜಿ ತೂಪತ್ತಾಗನ ಆ ಬತ್ತೆ. ಎಂಗಲ್ಲ ಸಾನ್ ಬಾಬಾ ಆರ್ನ ಬೇಲೆಡುಲ್ಲೇರು ಮತ್ತೆ ಒಂಜಿ ತೂಪತ್ತಾಗ. ಆ ಬಾಯ್ಲ್ಡ್ ಎಂಚ ಪನ್ಲೆ ನಮ್ಮ ಗೈಸ್ ನಕ್ಲೆ. ತುಲಿ ತುಲಿ ಅಮ್ಮತ್ತೆ ತೂಪತ್ತ ತುಲೆ ತೂಪರಾ ತುಲೆ ಸಣ್ಣ ಲೇ ಬಗ್ಗ ಪನ್ಪುಂಡು ತುಲಿ. ಅಲ್ಲಿ ಸೂಪರ್ ಇರ್ದಿಲ್ಲ ಕುಲ್ಲೆ. ಹಾ ಇರನ್ ನಂಬರ್ ಅಬ್ಜಿಂಕ್ ನೆಂಚಿನ ಬಾಯ್ಲ್ಡ್ ನಮ್ಮ ನೆಂಚಿನ boiled. Yes, good girl. ಶೋಕ ಅವಡ ಬಾಯ್ಲ್ಡಿನಿ ಅವತ್ತೆ ಮಾತಾಡ್ಲಿ. Thank you Babbu. ಇತ್ತ ಬನ್ನಲ್ಲ ಬೆಚ್ಚಾಣ ತುಲೆ ಬನ್ನಲ್ಲ ಬೆಚ್ಚಾಣ ಅಂದ್ ಅಂತೆ. ಫಸ್ಟ್ ತೆತ್ತಿ ಬಾಡ್ಗ. ತೆತ್ತಿ ತೆತ್ತಿ ಉಂಡು ತೆತ್ತಿ. ಓಲುಂಡು ಅಲ್ಲೇ ಹೋಲು. ಅಲ್ಲೇ ಮೂಲೆ ತೆತ್ತಿ ತೋಜಾಲೆ ದಿವ್ಯ ತೆತ್ತಿ ಉಂಡ್ರ ಗ್ಯಾಸ್ ನಕ್ಲೆ ತೋಜಾಲೆ ತೆತ್ತಿ ಏ ಸಣ್ಣ ಎಂಚ ಮುಡಬುನು ಇಂಚದಿದ್ ಹಾಕುನಾ ಪಡುಡಾ ಹಾಕಡ ಇಂಚನಾ ಸಮಾನತೆ ವಾ ಚುಷ್ ಆಂಡಿ నేను తోడే పాడును ಬರಕ್ ದೀಕನಾ ಮತ್ತೆ ನನಂಜ್ ಪಾಡುಗ ನನಂಜ್ ಪಾಡುಗನಾ ಅಂತಲೇ ಅಂಚತ್ತು ಈರ್ ಪಾಡೋಡು ಅಂತಲೇ ಒಂಚೂರು ಕಾಯಾಡು ಎಂಚ ಬಿಡ ಬಿಡು ಎಂಚ ಯಾವ ಯಾವ ರೆಡಿ ಯಾವ ರೆಡಿ ಯಾವ ಏ ಮೇಡಮ್ ರೆಡಿ ಯಾವ ಏ ತೆತ್ತಿದಿ ಪೂರ ತಿಂಡ ಪೂರ ಪೊಡದು ಪಾಡೋಡಿ ಪಾಡುವ ಈರ್ ಪಾಡುವಾರ ಬಲೆ ಟೈಮ್ ಅನ್ಪಿ ಹಾ ಟೈಮ್ ಅನ್ಪಿ ಬಲೆ ತೆತ್ತಿಗೆ ಹಾಕ್ಲೆ ಬಲೆ Happy birthday to you, happy birthday to you. ಪಾಡುವ S super ಎಂತ ಸೂಪರ್ ಒಂಜಿ daddy finger daddy finger song ಬನ್ನಿ daddy finger daddy finger ಸನ್ನಿ ಬನಲ್ಲಿ ಇಂಚೆ ಇಂಚೆ ಮಲ್ಪೊಡು ಬನಲ್ಲಿ ನಿಂಚೆ ಇಂಚೆ ಮಲ್ಪಲಿ ಅಂಚತ್ ಅಂಚತ್ ಅಪ್ಪು ಬೊಕ್ಕ ಉಪ್ಪು ಪಾಡ್ರ ಬೊಕ್ಕ ಇಂಜೆ ಬನಲ್ಲಿ ಬತ್ತನ್ಲಿ ಬನಲಿನ ಶಯ್ಯಮ್ಮ ಬಡಲೆ ತೆತ್ತಿ ಪೋಪಿಂತುಲೆ ಬನಲಿಡು ಇಂಚೆ ಇಂಚೆ ಮಪ್ಪಡು ಆ ಅದೇ ಕಾನ ಅದಕ್ಕೆಲ್ಗ ಇಂಚ ಅದಾಂಡ್ ವಿಚಾಂಡ ವಿಚಾಂಡ್ ವಿಚಾಂಡ್ check pepper powder pepper powder ಬೊಕ್ಕ ಉಪ್ಪು ಉಪ್ಪು ಹಾ ಈತ ಮೂಜಿ ಬಗೆ ಉಂಡು ಮಂಜುಲು ಉಂಡು ಹಾ ಈತನ್ ಪೂರ ಪಾಡೋಡು ಬನ್ನಿ ಪಾಡು ಹಾ ಪೂರ ಪಾಡಲಿ ಹಾ ಹಾ ಅಂಚ ಇಂಚ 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 ಆ ವಾ ವಾ ಹಾ ಹಾ ಮಲ್ಪಲೆ ಹ್ಮ್ ಹಾ ಮಲ್ಪಲೆ ಹಾ ಹಾ ಕಮ್ಮಿನ ಬಪ್ಪುಣತೆ ಏ ಬಾ ಹಾ ಇಂಚ ಫುಲ್ ಸ್ಪ್ರೆಡ್ ಮಂಬುಗ ಹಾ ಏನ್ ಮಪ್ಪ ರೇ ಮಲ್ಪಲೆ ಹ್ಮ್ ಹಾ ಪಾಡ್ಲಿ ಹಾ wow full spread ಹಾ ಹಾ ಯಾವ ಹಾ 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 ಸ್ಪ್ರೆಡ್ ಬಂಡ ಅಂಚತ್ತು ಇಂಚ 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 ಬರ ಪಾಡೋಡು ಇಂಚ ಇಂಚ ಇತ್ತು ನಮ್ಮ ಇತ್ತು ನಮ್ಮ ದಾದ ಪಾಡ್ರೆ ಕುಲ್ಲೆ ಕುಡಂಜಿ ಕಪ್ಪು ಪೌಡ್ರ್ ನಮ್ಮ ಒಂಜಿ ಸ್ಪೆಷಲ್ ಎಗ್ ಮಸಾಲ ನಮ್ಮ ಮಲ್ಪು ಅಮೂಲ್ ನಮ್ಮ moms kitchen so ಅವೆಲ್ಲ ನೆತ್ತ ಮಿತ್ತ ಪಾಡ್ವ್ಯಾನ್ ಈ ಹಬ್ಬ ಎಲ್ಡಿಗೆ ಮಸ್ತ್ ಟೇಸ್ಟ್ ಲಾಪುಂಡು ಸಾನ್ವಿಗಂತೂ ಮಸ್ತ್ ಇಷ್ಟ ಒಂದು ದಾದ ಪೂರ ಪಾಡೊಂದಿಲ್ಲ ಇರಂಗಲ್ಲ ಸಾನ್ ಬಾಬಾ ಒಂದು ಒಂತೆ ಪಾಡ್ಗ ಎಗ್ ಮಸಾಲ ಒಂದೆಟ್ ಎಗ್ ಸಾರ್ಲ ಮಲ್ಪೊಲಿ ತುಲೆ ಹೆಂಗಲ್ಲ ಸಾನ್ ಬಾಬಾದ ಸ್ಪೆಷಲ್ ಒಂಜಿ ಹಾಫ್ ಬಾಯ್ಲ್ಡ್ ತುಲೆ ಏತ್ ಸೂಪರ್ ಆತನ್ ಏತ್ ಸೂಪರ್ ಐಕ್ ಒಂಜಿ ಎಗ್ ತೂತಾತ ನಾವು ಎಸ್ ಎಂಚ ಮಲ್ಪಲೆ ಮಲ್ಪಲೆ ಎಸ್ ಮಲ್ಪಲೆ ಎಸ್ ಅಬ್ಬಾ ಹಾ ಮಾಡ್ಲಿ ಸೊಯ್ಯ ಸೂಪರ್ ಸೂಪರ್ ndaiతే ಲಕ್ಕಗನಾ ಗೊತ್ತಿ ಲಕ್ಕುಡ ದುಕಾನ ಹಾ they ಹಾ ಮಲ್ಪಲೆ ವಾ ಬೆಚ್ಚ ಬೆಚ್ಚ ಆತಿಜಿ ಅವು ಆತಿಜಿ ಬೆಚ್ಚ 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 ಪೊಗೆ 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 ಗಾಳಿ ಗಾಳಿ ಎಂಗಲ ವಿಡಿಯೋಗ್ರಾಫರ್ ದಿವ್ಯ ಇರ್ಲಿರ ಅರೆಗ್ ಜೋರ್ ತೆಲ್ಕೆಲ ಬರೋದು ಎಂಗಲ ಸಾನ್ ಮಲ್ಪುನ ಲಕ್ಕ ಇತ್ತೆ ಅಮ್ಮ ಫಸ್ಟ್ ದಪ್ಪಡೆ ಮಗಚ್ ಪಾಡ್ಗನೆ ಪಾಡ್ಲೆ ಏ ಉಪ್ಪು ಪಾಡ್ದು ಜೊತೆ ಉಪ್ಪು ನಮ್ಮ ಪಾಡ್ದು ಜೊತೆ ಶೇ ನಾನು ಪೊಡಿ ಮನ್ಪೋಡು ಇಂಚ ಪೊಡಿ ಮಮ್ಗ ಏ ಆತು ವರ್ಚಿ ಹಾ ಬಚ್ಚವು ಆತು ಹಾ ಒಂದು ಬಾಯಿ ದೀಕ ಹಾ ಒಂದು ಬಾಯಿ ದೀಕ ಚೂರು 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 ಮೂಲ ಉಂಡಲೆ ಪಾಡ್ಲಿ ಕೈಟ್ ಪಾಡ್ಲಿ ಹಾ ಪಾಡ್ಲಿ ಅಂಚತ್ತು ಇಂಚದೆತ್ತದು ಇಂಚ ಇಂಚ ಪಾಡೋಡು ಹಾ ಪಾಡ್ಲಿ ಹಾ ಪಾಡ್ಲಿ ಫುಲ್ ಸ್ಪ್ರೆಡ್ ಮನ್ಪ್ಲೆ ಸ್ಪ್ರೆಡ್ ಮನ್ಪ್ಲೆ ಹಾ ಫುಲ್ ಸ್ಪ್ರೆಡ್ ಹ್ಮ್ ಅಂಚ ಗುಡ್ ಗರ್ಲ್ ಬಾರಿ ಶೋಕಣ್ ಬಾರಿ ಶೋಕಣ್ ಕಾನೈತಂದೇನು ಮಗತ್ ಪಾಡ್ ಎಂಗಲ ಶೇಪ್ ಅಂತೆ ಸರಿ ಆತ ಜಿಗ ಈಗ ಬೇಜಾರ್ ಮನ್ಪು ಜಂಗಲ ಸಾನ್ ಬಾಬು ಮಲ್ತಿನ ಅತೆ ಅತಿ ಸಣ್ಣ ಹಾ ಸರಿ ಎಷ್ಟು ಹಬ್ಬ ಹೇಳ್ತೀನಿ ಸಾನ್ ಬಾಬು ಹಬ್ಬ. Super ಅತ್ತೆ ಮಗ. ಬಾರಿ ಶೋಕಂಡ್ ಬಾರಿ. ನಡು ನಡುಟು ನಡು ನಡುಟು ಫುಲ್ ತುಂಡು ತುಂಡು ಆತಂಡು ಅತ್ತೆ ಮಗ. ಮಲ್ಲೆಜ್ಜಿ ಇಂಗ್ಲ ಬಾಬು ಮಲ್ತೇರತ್ತಿ ಅತಿ. ಹೌದಾ? ಅದ ಒಂದ್ಪುನು. ಗೈಸ್, ಇತ್ತ ತುಲೆ ನನ್ನ ಸಾನ್ ಬಾಬಾ ದಿವ್ಯ ಚಿಕ್ಕಿ ನೋಡಿ ತಿನ್ನೊಂದಿಲ್ಲ ಇರುತ್ತೆ. ಒಬ್ಬ ತಿಕ್ಕೆಲ್ ತಿಕ್ಕೆಲ್ ತಿಕ್ಕೆಲ್ದೆ ಅದು ನೀರು ತಿಕ್ಕೆಲ್ದೆ ಅದು ಬಿನಿ ಸಣ್ಣ. ಗೈಸ್, ಎಂಗಲ ಸಾನ್ ಬಾಬಾ ಮಲ್ತಿನ ಹಬ್ಬ ಹಿಡುದಿಲ್ಲ ಏನ್ ಚಾತನಂದು ಪಲ್ಲೆ ಕಮೆಂಟ್ ಬಾಕ್ಸ್ ಇಡ್. ಮತ್ತೆ ಶೇಪ್ ಅಂತ ಸರಿ ಇದ್ದಿ ಅಂಡ ಮಲ್ಲೆಜ್ಜಿ. ಟೇಸ್ಟ್ ತೂಕನ ಸಾನ್ವಿ, ಏನ್ ಚಾತನಂದು ತೂಕನ. ಅದಕ್ಕೆ ಬಚಾವ್ ಒಂಚೂರು ದಕ್ಕೆ. ಹಾ ಬಚ್ಚ. ಹಾ, ಅಂದ ಅಂದ ಅವು ತಾಗುಂಡ್ ಬಚಾವ್. ನಮ್ಮ ಅಂಜಿ ಹಬ್ಬ ತಿಂಕ. ಅಮ್ಮ ತಿನ್ನಡಾ? ಲಾಲಿಪಾಪ್ ಉಂಡು ಬಾಯ್. ಅಮ್ಮ ರೊಟ್ಟಿ ಇಷ್ಟು ವಡ ತುಕ ಏನ್ ಚಾತನ್ ತುಕ ಸಾನು ನಂಜಿ ಒಬ್ಬಳ್. ರಮ್ಮಿ, ಬಾರಿ ಶಾಕ್ ಆತಂಡು. ಮತ್ತೆ ಏನು ಬಾಡಿ. ಸೂಪರ್ ಆತನಾ? ಅದಾತನು. ಇಂತ ವಿಡಿಯೋ ಇಡೀ ಎಂಡ್ ಮನ್ಪ ಗೈಸ್. ಇನ್ನು ಒಂಜಿ ಬೇತೆ ಒಂಜಿ ಚೇಂಜ್ ಮಂತೀನಿ, ಚೂರ್ ಕಂಟೆಂಟ್ ಚೇಂಜ್ ಮಂತಿ. ಇಷ್ಟ ಅಂಡ ಪನ್ಲೆ, ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಸೊ ನಿಕ್ಲೆಗ್ ವಾವ type the content ಸಾನಿ ನೊಟ್ಟಿಗೆ ಅನ್ ಮಲ್ತಿಂಡ ಒಂಜಿ ಎಡ್ಡೆ ಆಪುಂಡು ಪನ್ಲೆ. ಅತ್ತ ಸುನ್ನ ಅದೇ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಬನ್ನಿ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್. ಬಾಯ್.